ನಿಖಿಲ್ ನಿಂಗೆ ಬರ್ಕೊಂಡ ಬರ ಬೇತ ಹೋಯ್ಕಲತ್ತ ಬೇಲೆಗೆ ಹಾಕಿ ನಿಖಿಲ್ ನಂಬುದು ಏನು ಬೇಲೆ ಹೋಯ್ಕೊಂಡು ಹೋಗ್ತಾ ಅಕ್ಕ ಇದ್ದದೆ ಅಕ್ಕ ನಿಚಿತು ಉಳ್ಳದೆ ದಾದಾ ದಾದಾ ಪನು ಅಕ್ಕ ಎಂಕೊಂಜಿ ಆನು ಮಸ್ತ್ ಇಷ್ಟ ಆಗ್ತಿದೆ నీకు గుర్తుందా ఆ యొక్క యాన్ పండుల మస్తు ఇష్టది అక్క హలో శిಲ್ಪ ఏంగిన వాళ్ళతుందిಲ್ಲ యాన్ కులోందుಲ್ಲ కులోన్ నిన్న నిన్నునియా ఎంకిತ್ತೆ నిన్న తూక తూక అందా అందియా యానిತ್ತೆ బరుడా బరుడా ಈ ಸುರುಪೋಗ ಹಾ ಎಂಕ್ ನಂಬರನೇ ಆಪು ಜತ್ತ ದಾದ ಪಂಪದೆ ಯಪ್ಪಾ ಟ್ರಿಂಗ್ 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 ಮೊಬೈಲ್ ಓಲ್ದಿತ್ತೆ ರಿಂಗ್ ಆಪುಂಡು ತೋಜುಜಿ ಮೊಬೈಲ್ ಓಲ್ದಿತ್ತೆ ಮೊಬೈಲನ್ನ ಟ್ರಿಂಗ್ ಹಲೋ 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 ಏರ್ ಬತ್ತೇರ್ನು ಹಲೋ ಯಾನ್ ಕಿಡ್ನಾಪರ್ ಪಾತೇರ್ನು ಕಿಡ್ನಾಪರ್ ಎಂಚಿನ ಎಂಚಿನ ಕಿಡ್ನಿ ಪಾರಿಂಡ ಎಂಚಿ ಸಾವು ಪಾತಿರ್ವೆ ಎಂಬಿ ಎಂಚಿ ಕರ್ಮಯ ಎಂಚಿನ ಶಿ ಇದೊಂದು ಎಂಚಿ ಪರಬಿಯ ಸಾವ್ದ ಯಾನೇ ಕಿಡ್ನಾಪರ್ ಪಾತೇರ್ನು ಕಿಡ್ನಾಪರ್ ಇರ್ನ ಪುಲ್ಲಿನು ಯಾನ್ ಕಿಡ್ನಾಪ್ ಮಲ್ತದೆ ಪುಲ್ಲಿನು ಇರ್ನ ಹುಲ್ಲಿ ಎನ್ನ ಕಾಯ್ತಾಲು ಉಲ್ಲೆ ಯಾನ್ ಕಿಡ್ನಾಪ್ ಮಲ್ತದೆ ಇರ್ನ ಪುಲ್ಲಿನು ಈರು 10 ಲಕ್ಷ ಪಾತೊಂದು ಬಲ್ಲೆ ಬೇಗ ಯಾನ್ ಕೊರ್ಪುಜಿಯಾ ಯಾಂದೆ ಗೊರು ನಿಕ್ ಈ ಬಾರಿ ಎಡ್ಡೆ ಕೆಲಸ ಮಲ್ತ ಬಾರಿ ಖುಷಿಯಾ ನಿಂಕ್ ಗೊತ್ತಾಂಡ ಇತ್ತೆ ತೂಲ ಯಾನ್ 10 ಲಕ್ಷ ಕೊರ್ಪುಜಿ ಎಂಕ್ ತಾನೆ ಪುರಿ ಬುಡ್ದು ನೆಂಕ್ ಅಂತ ಶಿ ಈ ಪರಬ ಎಂಚಿ ಸಾವು ಪಾತೇರ್ನ್ಯ ಪುಲ್ಲಿನ್ ಕಿಡ್ನಾಪ್ ಮಲ್ತದೆ ಒಂಜಿ ಚೂರ್ಲ ಬೇಜಾರಿಜ್ಜಿ ಪರಬು ಅಜ್ಜಿ ಯಾನ್ ಏರು ಗೊತ್ತುಂಡ ಯಾನ್ ಮಲ್ಲ ರೌಡಿ ಅಂದ ಬಾರಿ ಖುಷಿಯಾಂಡಿಯಾ ಅಂದು ಯಾನ್ ಎನ್ನ ಪುಲ್ಲಿನ್ ಕೊನೆರೆ ನಿಂಡ ಪಂಡೆನಾ ಪಂಡೆನಾ ಇಜ್ಜತ ಬೊಗದಾಯ ಕೊಂತಿನ ಪುಲ್ಲಿನು ಮುಳೆ ಎತ್ತುದು ಏತ ದಯ ಕೊಂತೀನಿ ಕೇರಳ ಅತ್ತು ಕಾಜಿಪು ಮಲ್ತು ತಿಲ್ಲ ಯಾನಿನ ನಡ ಕೊನೆರೆ ಪಂತನೆ ಎಂಕ್ ದಾಲ ಬೇಜಾರಿಜ್ಜಿ ಗೊತ್ತಾನತ ಇದಾದ ಪೊರ್ತುಡ ಮಲ್ಪು ನಿನ್ನಡ ಹೆಂಗೆ ಕೊನೆರೆ ಪಂತೇನೆ ಇಜ್ಜತ ಈ ಕೊನೆಯ ತಾಂಕ್ ಗೊತ್ತಾಂಡತ ಯಾನ್ ಈತು ವರ್ಷ ತಾಂಕಿಯಪ್ಪ ಹೆಂಗೆ ತೀರು ಜಪ್ಪ ಈ ಕೊನೊತ್ತು ತಾಂಕ್ ಕೊನ ಅಂತ ಯಾನೇರು ಗೊತ್ತುಂಡ ಗೊತ್ತಿಜ್ಜತ್ತ ಯಾನು ಮಳ್ಳ ರೌಡಿ ಅಜ್ಜಿಯ ಜಾಸ್ತಿ ಬಾತರಚ್ಚಿ ಈರ್ನ ಅಜ್ಜಿ ಈರ್ನ ಪುಲ್ ಯಾವರ ದೀಲ ಪುಲ್ಲಿವರ ಪುಲ್ಲಿನ ಕೊನೆರೆ ಬಂತೆನಾ ಎಚ್ಚ ಪಾತೆರೆಡು ತೂಲವು ಬೇಗ ಕಂತದು ಎನ್ನ ಪುಲ್ಲಿನ ಕಂತು ಬುಡಿಯ ಎಂಚ ಕೊಂತನ ಅಂಚನೆ ಕಂತು ಬುಡಿಯ ಗೊತ್ತಾನತ ತಿಂದ್ರೆ ಸಣ್ಣ ನೀರು ನಿಕ್ಲೆ ಇಂಚನೆ ಫ್ರಾಡ್ ಮಲ್ತೊಂದು ಪುಲ್ಲಿನ ಪುಲಿ ಗೊತ್ತಾನತ ಪೊಲೀಸ್ ಇಲ್ಲ ಬಾಕಿಲ್ ಡುಪ್ಪು ನಿನ್ನ ತು ಗಿಲ ಮೇ
ಮುಸುಂಟಿಗೆ ಉಬ್ಬಿನಿ ಎನ್ನ ಸಿ ಒಂದು ಆಯ್ಜಿ ಬೇರ ಮೇನ್ ಪತ್ತೊಂದು ಏನು ದಾದ ಮಲ್ಪುನು